ನಮೈತೆ ಎಂಚ ಒಂಜಿ ವಿಡಿಯೋ ಕಾಲ್ ಮಲ್ಪನ ಉಣ್ಪುನ ತೋಜೋದು ಕೊರ್ಪೆ ಫಸ್ಟ್ಗೆ ನಮ್ಮ ಕಾಂಟ್ಯಾಕ್ಟ್ ಬೋತು ಏರು ನಮ್ಮ ಜೋಸ್ತಿನ ಅಕ್ಲಿತ್ತಂಡ ಅಕ್ಲಿನ ಕಾಂಟ್ಯಾಕ್ಟ್ ಬೋಡು ಹಾರ್ದಿಕ್ ಫೋನ್ ಕಾಲ್ ಮಲ್ತೊಂದುಲ್ಲೆ ಆರೆ ಫೋನ್ ದೆಪ್ಪುನ ದೆಪ್ಪೇರು. ಹಲೋ ನಮಸ್ಕಾರ ಬಾವರೆ. ಹಲೋ ಹಲೋ ಕೆಂಡ ಇದು ಲೈನ್ ಟಿಪ್ಲೆ ನಂಜಿ ಎಂಚ ಕಾಲ್ ಮಲ್ಪನ ಪಂಡದು ಕೊರೊಂದುಲ್ಲ ಎಂಚ ತಿದುಲೆ ಮುಲ್ಪ ಆಡ್ ಕಾಲದು ಬೋತು ಏನ ಅರಿಸೆರೆ ಕೊಂಚ ಮಲ್ಪೆ ಇರು ನಮ್ಮ ಮುಲ್ಪ ತುಲೆ ಒಂಜಿ ಸೈನ್ ತೋಜೊಂದಿಪ್ಪು ಲೈಕ್ ನೀಲಿಟ್ ಲೌಡ್ ಸ್ಪೀಕರ್ ಅಪಗಂಡ ಮಾತ ನಮಕ್ ಕೇನೊಂದಿಪ್ಪುಂಡು ಒಂಜಿ ಪೊರ್ಲಾತ್ ನಮಕ್ ಒಂಜಿ ವಿಷಯ ಮಂತ ಕೇನೇರ ಆಪುಂಡು ಒಂಜಿ ಕೆಬಿಕೆ ಪತ್ತೋಡು ಅಲ ಇಜ್ಜ ಅಪಗ ರೋಡ್ ಬಂದಿರು ಮಾರೆ ನೋಡಿ ಸೀದೆ ಪೆರೋದು ನಮೈತೆ ಪ್ರಶಾಂತ್ ಅಕ್ಕನ ಫೋನ್ ಬತ್ತೊಂದುಂಡು ಅರ್ನೇನೆ ಕನೆಕ್ಟ್ ಮಾಡ್ತುಲ್ಲ ಇಂಚ ರಿಸೀವ್ ಮಾಡ್ತಾನಾಗ ರಿಸೀವ್ ಆಪೆ. ಪ್ರಶಾಂತ್ ಅಕ್ಕ ನಮಸ್ಕಾರ. ಏನೇ ಫೋನ್ ಮಾಡ್ತಾನ ಏನೊಂದು ವಿಡಿಯೋ ಕಾಲ್ ಮಾಡ್ತಲ್ಲ ಎಂಚ ಒಂಜಿ ವಿಡಿಯೋ ಕಾಲ್ ಮಾಲ್ಪಡ ಉಂಡದ್ದು ನಮ್ಮ ಜೋಕ್ಲೆ ಒಂಜಿ ಪಣಿತ್ತು ತೆರಿಪಾಕ ಉಂಡದ್ದು ತೇನ ಕನೆಕ್ಟ್ ಮಲ್ಪ ಇರೇನೆ ಬತ್ತನ ಕಾಲ್ ಕನೆಕ್ಟ್ ಮಾಡ ಹಾರ್ದಿಕ್ ಉಳ್ಳೆ ಆಟೊಂಜಿ ಪಾತೆರ ಅಂತ ಪಕ್ಕಡ ಒಂಜಿ ಅದ ಕಾನ್ಫರೆನ್ಸ್ ಕಾಲ್ ಇತ್ತೆ ಇದೇ ಮರ್ಜ್ ಮಲ್ಪೆ ಮರ್ಜಿ ಮುಲ್ಪ ತೂಲೆ ಒಂಜಿ ಮರ್ಜ್ ಇರೇಲ ಬಡ್ಚಿ ಇರುಕು ಮಕ್ಕಳು ಉಂತ ನಾನು ಮಣಿ ಪಡ್ಚಿ ಆಯ್ತದುಲೆ ಮರ್ಜಿ ಕಾಲಂದು ಕೊರೊಂದುಲ್ಲೇನೆ ಅವಾಗ ಮರ್ಜಾನಾಗ ಅವು ತುಲೆ ಮರ್ಜಿ ಬತ್ತನ ಇತ್ತೆ ಮರ್ಜಾನಾಗ ನಮ್ಮಲ್ಲಿ ಏರ್ಪುರ ಒಳ್ಳೆರು ತೋಜುನು ತುಲೆ ಸ್ಕ್ರೀನ್ ಹಾರ್ದಿಕ್ ಬುಕ್ಕ 2 ಜನ ಪ್ರಶಾಂತಿ 2 ಜನ ಒಳ್ಳೆರು ತೋರ ಒರಿಯ ಬತ್ತಂಡೆ ಒರಿನ ಏನ ಫೋನ್ ಮಲ್ತ ಅಂಚ 2 ನಮ್ಮ ಎಡ್ತು ಒಲಿ ಬುಕ್ಕ ಒಂಜಿ ಮುಲ್ಪ ತುಲೆ ಆಪ್ಷನ್ ಉಂಡು ಮ್ಯೂಟ್ ಯಾನ ಪಾತೆರ್ ನಾವು ಮ್ಯೂಟ್ ಮಾಲ್ತಂಡ ನಮಕ್ ಅಪಗ ಏನಿತ ಮ್ಯೂಟ್ ಮಲ್ಪೆ ಅಪಗ ಏನ್ ಪಾತೆರ್ನ ಈರೆಕ್ ಏನೊಂಜಿ ಅಪಗ ಏರೆಗ್ಲಕ್ ಏನೊಂಜಿ ಪನ ಒಂಜಿ ಪಾತೆರ ಒಂದ್ ಇಪ್ಪನಾಗ ನಮ್ಮ ನಡು ಹಾ ಹೂ ಅಂಚ ಮಂದ ಪನ್ಪುನ ಅವಾಗ ಅತ್ಯಜಿ ಒಂಜಿ ಭಾಷಣಟ್ ಇಡೀ ಭಾಷಣ ಆಣಿದು ಚಪ್ಪಳ ತಟ್ಟಂಡೆ ಯಾರುಂಡು ಇನ್ನು ಎಡ್ಡೆ ವಿಷಯ ಇತ್ತಿನ ಪಕ್ಕ ನಡು ಚಪ್ಪಳ ತಟ್ಟ ಒಂಜಿ ಹೂ ಕುಟ್ನ ಮಂಡ್ ಪಂಡ ಒಂದು ಕಾನ್ಫರೆನ್ಸ್ ಕಾಲ್ ಆಣಿತಾರ ಬುಕ್ಕ ಒಂಜಿ ದಾಯ್ತವನ್ನಾಗ ನಮ್ಮ ಇಂಚ ಕಾಲ್ ಮಾತ ಇಪ್ಪನಾಗ ಅವಳು ಪನ್ನಗ ದಾಯಿ ಮ್ಯೂಟ್ ಮಲ್ಪಡನಾಗ ನಮ್ಮನ ಸುತ್ತಮುತ್ತಲ ಸೌಂಡ್ ಬತ್ತೊಂದು ಇಪ್ಪುಂಡು ಅವು ಬಾಲೆ ಕೋರಿಕೆ ಲೆಪ್ಪುನ ಅತ್ತನ ಟಿವಿ ಸೌಂಡ್ ಒಂದು ಪುರ ಮಾತ್ರ ಡಿಸ್ಟರ್ಬ್ ಆಗುಂಡು ಸುಮಾರು ಜನ ಇಪ್ಪೇರು ನಮಕ್ ಒಂಜಿ ಸಮಯತ ಒಂಜಿ ಪನ್ನಗ ಉಪಯೋಗ ಆವಡ್ಪಂದಲೆಟ್ ಈಗ ಐಜನ ಐನಿಕೆ ಏನೊಂದು ಇಪ್ಪುನ ಅತ್ತಂಡ ಅಂಚಿನ ನೆಲೆತ ಮತ್ತೆ ಉಪ್ಪದ್ರ ಆಪಣೆ ತಾರ ನಮಯಪಲ ಐನಮ್ಮ ಅಂಚ ಪನ್ನಗ ಒಂಜಿ ಸೈಲೆಂಟ್ ಅತನ ಮ್ಯೂಟ್ ಮಾಲ್ತಂಡ ಪೊರ್ಲು ನಮಗ ಅಗತ್ಯ ಇತ್ತನ ಮಾತ್ರ ಪಾತೆರಡು ಕಡೆ ಆಗ ಹೂ ಪನ್ಪುನ ಅಗತ್ಯ ಪನ್ನಗ ಒಂದು ಕಾನ್ಫರೆನ್ಸ್ ಕಾಲ್ ಆಯ್ತಾರ ಅಂಚ ಬುಕ್ಕ ಮುಲ್ಪ ತುಲೆ ಆಡ್ ಕಾಲ್ ಇತ್ನೆ ತರ ಮುಲ್ಪ ಆಡ್ ಕಾಲ್ ಕೊರ್ನ ಏರೆಗ್ಲ ಮಲ್ಪೊಲಿ ಒರಿ ಫಸ್ಟ್ ತೈ ಮಾಲ್ತನೆದ ಬುಕ್ಕ ಒರಿ ತೇರ ಸ್ಟೂಡೆಂಟ್ ಮಾಸ್ಟರ್ ಮಾಲ್ತ ಆಯ್ 4 ಜನಕ್ ಮಾಲ್ಪೊಡು ಐತು ಬುಕ್ಕ ತಕ್ಲು ಕನೆಕ್ಟ್ ಆವೊಂದು ಹೋಗ್ಬಿಡು ಏಪಾವು ಅಂಚ ಲಿಂಕ್ ಆಯ್ಜುನ ಒಂಜಿ ಚೌಕತ್ ಲೆಕ್ಕ ಲಿಂಕ್ ಒಂಜಿ ಎಂಚ ಎಕ್ ಮಲ್ಪುನ ಒಂಜಿ ಪಂಡ ಐಕೊಂಜಿ ಶಬ್ದ ಉಂಡು ಕಂಪ್ಯೂಟರ್ ಶಬ್ದ ಲೆಕ್ಕ ಟ್ರೀ ಅತ್ತಂಡ ಒಂಜಿ ಕಂಪ್ಯೂಟರ್ ಲಿಂಕ್ ಆವಂದು ಪೋಪುನೇಗ್ ಅತನ ಒಂಜಿ ನಡುತ್ತ ಕಂಪ್ಯೂಟರ್ ಸೈಡ್ ಪೋಪುನೇಗ್ ಇಂಚ ಪನ್ನಗನೆ ಸ್ಟಾರ್ ಲೆಕ್ಕ ಪೋಪುನ ಒಂಜಿ ಸ್ಟಾರ್ ಲೆಕ್ಕ ಕನೆಕ್ಟ್ ಆವಂದು ಪೋಪುಂಡು ಸ್ಟಾರ್ ಲೆಕ್ಕ ಮಲ್ಪುನ ನಡುಟಿ ಏನ ಕೇಂದ್ರ ಆದಿತ್ತನ ಏನ ಅಗ್ಲೆನ್ ಕನೆಕ್ಟ್ ಮಲ್ತುಕೊಂಡ ನಿಕ್ಲೆ ಅಂಚ ಮಾಲ್ತದ ವಾರ ಅಂಚ ನಡಪನ ಅಂಚಿನ ವ್ಯವಸ್ಥೆ ಉಂದು ಅವು ಒರಿ ಮಾಲ್ತ್ ಐತು ಕಟ್ಟ ಪಂಡ ಬುಕ್ಕೊರಿಯ ಮಾಲ್ತಿ ಬನ್ನಾಗ ಅವು ಅಲ್ಲೇ ಬಾಕಿ ಆದಿಪ್ಪುನು ಬನ್ನಾಗ ಅವು ಒಂಜೆ ತೋರಿಯಾಗ ವಿಷಯಲು ಆತ್ ಫೋನ್ ಪೋಪುಜಿ ಪನ್ಪುನ ನಮ್ಮ ತೆರಿಯೋಣ ಒಂದು ಇಂಚ ವಿಷಯ ಬೊಕ ನಮಕ್ ರೆಕಾರ್ಡ್ ಪನ್ಪುನ ಬಲ ಸೈಡ್ ಉಂಡು ಹೋಲ್ಡ್ ಮಲ್ಪುಂಡ ನಮ್ಮ ಕೇನೋಜಿ ಇಂಚ ಒಂದು ಮ್ಯೂಟ್ ಮಲ್ಪುನ ವಿಷಯ ನಮಕ್ ಗಮನ ದೀವಂಟು ನಮ್ಮ ಪಾತೆರ್ನಾಗ ಏಪಲ ನಮ್ಮ ಲೌಡ್ ಸ್ಪೀಕರ್ ಮುಲ್ಪ ತಿರ್ತ ಎಡತ ಬಿಟ್ಟು ನಿಗಲ್ ತೂವಾರ ಒಂಜಿ ಚಿಹ್ನೆ ಉಂಡು ಸ್ಪೀಕರ್ ಲೆಕ್ಕ ಆಯ್ನ ಓತುದಿಂದ ನಮಕ್ ದೂರ ಡುಕ್ಲು ಒಂದು ಪಾತೆರ ಉಂಟು ಕೇನೊಂದು ಇಪ್ಪುಂಡು ಅಪಂಡ ಅವು ಕ್ರಮ ಅಂಚ ಮಲ್ದ ಕೆಬಿಕೆ ಪತ್ತೊಂದು ಕೇನುಜಿ ಪತ್ತುಜಿ ಪನ್ಪುನ ಅವು ಪೊರ್ಲು ಪನ್ಪುನ ಈತ್ ತೋಜೇರ ಬಡತ್ ನಿಕ್ಲೆಗ್ ಮಾತ ತೋಜೇರ ಬಡತ್ ಏನ ಮಾಲ್ತೆ ಇತ್ತು ನೆನ್ನೆ ಅಪ್ಲೋಡ್ ಮಲ್ಪೆ ಬೊಕ ಹಾರ್ದಿಕೆರೆ ಪಾತೆರ್ಲ ಇತ್ತೆ. ಹಲೋ ಅದಾಲಜಿ ವಿಷಯ ಅವನ ಆತ್ ವಿಷಯ ನಮಕ್ ಗುಮನ ಬೋರ್ಡ್ ಪಂಕನ ಇಜ್ಜಂಡ ಅವು ಪಾತೆರ್ನಾಗ ಅತ್ತಂಡ ಒಂಜಿ ವಿಷಯ ಚರ್ಚೆ ಆವದಿಪ್ಪನಾಗ ಒಂದು ಪೂರ ಕ್ಲಾಸ್ ಅತ್ತನ ಆ ನೆಲೆಟ್ ಪೋಪುನ ಆತ ಚರ್ಚೆ ಬೋರ್ಡ್ನ ಆಶೆ ಆಗ್ತದೆ ಬೋರ್ಡ್ ಇತ್ತನ ಮಾತ್ರ ಅಂಚ ಪಾತೆರ್ನ ಬೋರ್ಡ್ ಲಾಸ್ಟ್ಗೆ ಒಂದ ಪಾತೆರ್ನ ಪೊರ್ಲು ಪನ್ಪುನ ಬಡತ್ ಪನ್ನ ನಮ್ಮ ಜೋಕ್ಲೆಗ್ ಒಂಜಿ ಆತ್ ಕನ್ಫ್ಯೂಷನ್ ಈ ನೆಲೆಟ್ ಆವೊಂದುಂಡು ಐಕ್ ಬಡತ್ ಒಂಜಿ ಎಲ್ಯ ವೀಡಿಯೋ ಆತೆ ಕೇನ್ಲೆ ಸೊಲ್ಮೇಲು